ನಮಸ್ತೆ ಮಾತರಿಗಿಲ್ಲ ಯಾನು ವಾಲ್ಮಾರ್ಡುಡ್ಲೆ ಮುಲ್ಪ ವಾಲ್ಮಾರ್ಡುಡು ಒಂಜಿ ತರ್ಕೋಲುನು ಕಾಪಿ ಮಲ್ಪುನ ಮೆಷಿನ್ ಉಂಡು ನಮ್ಮಡುಪ್ಪುನ ತರ್ಕೋಲುನು ಐತುಲೈ ಪಾಡುಂಡ ಅವು ಸ್ಕ್ಯಾನ್ ಮಲ್ತದು ನಮಕ್ ಬೋಡಪ್ಪುನ ತರ್ಕೋಲುನು ಮಲ್ತು ಕೊರ್ಪುಂಡು ಅವು ಎಂಚ ವರ್ಕ್ ಆಪುಂಡು ಬಂದು ನಿಕ್ಲಿಗೆ ಆ ವಿಡಿಯೋ ಮಲ್ತು ನಿಕ್ಲಿಗೆ ತುಚ್ಪವೆ ಸೊಲ್ಮೇಲು ಮುಲ್ಪ ಕಾಪಿ ಕೀ ಇಂದು ಬರೋದುಂಡು ಕಾಪಿ ಕೀ ಇನ್ 1 minute ಎಂಚ ವರ್ಕ್ ಆಪು ಗೊತ್ತುಚ್ಚಿ ಆರ್ಡರ್ ಯುವರ್ ಸ್ಪೇಸ್ ಫಾರ್ ಕಾರ್ ಕೀ ಹೋಮ್ ಆಫೀಸ್ ಕೀ sama kuldu jam kuda badiga ದಾದ ಮತ್ತು ಆಪ್ಷನ್ ಉಂಡು ತುಲೆ ಮುಲ್ಪ ಪ್ರಿಂಟ್ ಅದು ಮುಲ್ಪ ಬರ್ಪುಣಾನು ಫ್ರೀ ಪಾಸ್ ಬರ್ಚಿ ಕಂಟಿನ್ಯೂ No thanks. Please select your form of payment. Please insert, tap or swipe your card in the card reader towards the bottom right of the screen. Would you like to get a free digital key backup and never have to worry about it? Please wait while we duplicate our new keys. Would you like to take advantage of this special offer?
ವರೆ ಒಂಜಿ ಲೆಕ್ಕ ಉಂಡು ತೂಕ ಟ್ರೈ ಮಲ್ತು ತೂವೋಡು ಕೀ ಎಂಚ ಡೂಪ್ಲಿಕೇಟ್ ಆಂಡ ಕಾಪಿ ಕೀ ವರ್ಕ್ ಆಪುಂಡ ಈ ಮೆಷಿನ್ ಎಂಚ ಟ್ರೈ ಮಲ್ಪರೆಗ್ ಒಂಜಿ ಕೀ ಡೂಪ್ಲಿಕೇಟ್ ಮಲ್ತೀನಿ $500 ಅಂಡ್ ತೂಕ ಎಂಚ ವರ್ಕ್ ಆಪುಂಡು ಇಲ್ಲ ಪೋದು ತುಂಡ ಗೊತ್ತಾಪು ಇಲ್ಲ ಪೋದು ಟ್ರೈ ಮಲ್ಪುಗ ಈ ಕೀನ್ ಬೊಕ್ಕ ಕೀ ಟ್ರೈ ಮಲ್ತದು ವೀಡಿಯೋ ರೆಕಾರ್ಡ್ ಮಲ್ತು ಕವರ್ ಮಲ್ಪೇನೆ ಇಕ್ಲಿಗೆ ಸೊಲ್ಮೇಲು ಇತ್ತ ಮೇಲ್ ಬಾಕ್ಸ್ ತಡೆ ಬತ್ತೆ ಆ ಕೀ ಡೂಪ್ಲಿಕೇಟ್ ಮಲ್ತಿನ ವರ್ಕ್ ಆಪುಂಡ ಇಜ್ಜನ್ ತೂಕ ಒಂದು ಡೂಪ್ಲಿಕೇಟ್ ಮಲ್ದಿನ ಕೀ ಪಾಡ್ದು ತೂಕ ವರ್ಕ್ ಆಪುಂಡ ಇಜ್ಜಂದು ವರ್ಕ್ ಆವೊಂದುಂಡು ಬರಿತೇರ್ತುಲೆ ವರ್ಕ್ ಆವೊಂದು ಮಿನಿಟ್ ಕೀ ಪನ್ಪುನ ಐತ ಅಂಚ ವರ್ಕ್ ಆವೊಂದುಂಡು ದಾದ ಬೈದನ್ ತೂಕ ಎಂಕ್ ಎರಡು ಮೂಜಿ ಪೋಸ್ಟ್ ಬೈದಂಡು ತೂಕ ದಾದ ಬಂದು ಸೋಲ್ ಮೇಲೆ ಮತ್ತೆ ರೆಗ್ಲ ದಾದ ಮತ್ತು ಪೋಸ್ಟ್ ಬೈದನ್ ತೂಕ ಎಲೆಕ್ಟ್ರಾನಿಕ್ ಸರ್ವಿಸ್ ರಿಕ್ವೆಸ್ಟೆಡ್ ಯು ಕುಡ್ ಗೆಟ್ ಕಾರ್ ಇನ್ಶೂರೆನ್ಸ್ ದಾದನ ಅಡ್ವರ್ಟೈಸ್ಮೆಂಟ್ಸ್ ಒಂದು ಅಡ್ವರ್ಟೈಸ್ಮೆಂಟ್ ವೀಸಾ ಕ್ರೆಡಿಟ್ ಕಾರ್ಡ್ ಬ್ಯಾಂಕ್ದ ಚೇಂಜ್ ಆಫ್ ಅಡ್ರೆಸ್ ತೋಜೋಡು